ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಯಾನ್ ಇನಿ ಒಂಜಿ ಸ್ಪೆಷಲ್ ಆದ ಆರೋಗ್ಯಕರವಾಯಿನ ಒಂಜಿ ಚಟ್ನಿ ಮಲ್ತೊಂದುಲ್ಲೆ. ನಿಕ್ಲು ತೂನನೆ ಗೊತ್ತಾವು ಐತೆ ಅಲ್ಪ ಲೀವ್ಸ್ ದೀತೆ ಇರೆ ದಿನಗನೆ ಗೊತ್ತಾಪುಂಡು ಅವು ತಿಮರೆ ಬಂದು ತಿಮರೆನೆ ಒಂದಿನೊಂಜಿ ಚಟ್ನಿ ಮಲ್ಪುನು ಎಂಚ ಅಂತ ತೋಜವೆ. ಒಂದು ನಮಕ್ ಗಂಜಿ ದೊಟ್ಟು ಅಥವಾ ನುಪ್ಪು ದೊಟ್ಲ ಶೋಕ್ ಹಾಪುಂಡು ಎಂಚ ಮಲ್ಪುನು ತೂಕ ಐತೆ ಈಗ ಬೋಡೈನ ಸಾಮಾನು ಪುರ ದಾದ ಅಂದು ಪನ್ಪೆ. ಒಂದು ಎಂಕ್ಲನೆ ತೋಟೋಡ ಆತಿನ ಒಂದು ತಿಮರೆ ಅಂಚ ಫ್ರೆಶ್ ಇತ್ತೆ ಕೊಣತದು ಇತ್ತೆಯನ್ನು ಫ್ರೆಶ್ ಆದ ಚಟ್ನಿ ಮಲ್ತೊಂದುಲ್ಲೆ ಬಲೆ ತೂಕ. ನಮ್ಮ ಇನಿ ತಿಮರೆ ಚಟ್ನಿ ಮಲ್ಪುಗ ತಿಮರೆ ಚಟ್ನಿ ಪಂಡ ಪೂರಗಲೆ ಇಷ್ಟನೇ. ಅವು ಹೆಲ್ತ್ಗ್ಲ ಎಡ್ಡೆ ಜೋಕ್ಲೆಗ್ ಪೂರ ಬುದ್ಧಿಶಕ್ತಿಗೆ ಎಡ್ಡೆ ದುಂಬುರ್ದೇ ಪೂರ ಪನ್ಪುನ ಕೇಂದ ನಮ್ಮ ಇನಿ ತಿಮರೆ ಚಟ್ನಿ ಎಂಚ ಮಲ್ಪುನ ತೂಕ. ತಿಮರೆ ಚಟ್ನಿ ಗಂಜಿಗೆ ಸೂಪರ್ ಆಪುಂಡು. ಇನಿ ಅನವೇನು ಮಲ್ಪುನ ಎಂಚ ಪನ್ಪೆ ನೆಕ್ಕು ಬೋಡಾಯಿನ ಪುರ ಸಾಮಗ್ರಿ ತಾರಾಯಿ 1 ಕಪ್. ತಾರಾಯಿ ಜಾಸ್ತಿ ಪಡೋರ್ಚಿ ಒಂದು ಕಮ್ಮಿ ಪಡಲೆ ದಯಪಂಡ ತಿಮರದ ಟೇಸ್ಟ್ ಬರೋಣ ತಾರಾಯಿ ಕಮ್ಮಿ ಮೂಡು. ಬೊಕ್ಕ ಕಾಯಿ ಮುಂಚಿ, ಶುಂಠಿ, ಪುಳ್ಳಿನ ದೆಕ್ಕದು ಯಾನ ನೀರಿಡು ನನೆತದೀತೆ. ಸ್ಪೆಷಲ್ ಆದ ನೆಕ್ ಸಕ್ಕರೆ 1 ಸ್ಪೂನ್ ಸಕ್ಕರೆ ಬೋಡೆ ನೆಕ್ ಒಂದೇ ನೆಕ್ ಟೇಸ್ಟ್. ಉಪ್ಪು ಏತು ಬೋಡಾತ್. ಒಂದು ನೀರುಳ್ಳಿ ದಾಯಿಗಂದೆ ಅನ್ಬೊಕ್ಕ ಪನ್ಪೆ. ಬೊಕ್ಕ ಮೇಯ್ನ್ ಒಂದು ತಿಮರೆ ನಾನು ಶೋಕು ದೆಕ್ಕದು ಕ್ಲೀನ್ ಮಲ್ತದೀತೆ. ಒಂದೇನ ನಮ್ಮ ಮಿಕ್ಸಿಡ್ ಯಾನ್ ಗ್ರೈಂಡ್ ಮಲ್ಪುನು. ಸೊ ಒಂದೇನ ಕಟ್ ಮಲ್ತ ನೋಡು ಈಜಿನ ಮಿಕ್ಸಿಡ್ ಆತು ಫೈನ್ ಸಣ್ಣ ಆಪುಜಿ. ಒಂದೇನ ಕಟ್ ಮಲ್ತದು ಮಿಕ್ಸಿಗೆ ಪಾಡ್ವೆ. ಇತ್ತೆ ಮಿಕ್ಸಿಗೆ ಪಾಡಿ ಆತುಲೆ ಕಟ್ ಮಲ್ತು ಪಾಡ್ಯ ನೆಕ್ ನಮ್ಮ ಖಾಲಿ ತಿಮರದ ಇರೆ ಮಾತ್ರ ಪಾಡ್ನತ್ತು ಆಯ್ತು. ಒಟ್ಟು ಬೇರು ಪೂರ ಒಟ್ಟಿಗೆ ಪಾಡುಡು ಖಾಲಿ ತಿಮರದ ಇರೆ ಹತ್ತು ಆಯ್ತು. ಮೇಯ್ನ್ ಬೇರು ಆಯ್ತು ಯಾಕೆ ನಮ್ಮ ತುಳುಟು ಕಂಡೆ ಬನ್ಪೇರು ಅವು ಭಾರಿ ಒಂಜಿ ಮರ್ದು ಪೂರ ವಿಷಯಗಳ ಒಂದು ಕಂಡೆ ತುಲೆ ಒಂದು ಮರ್ದು ಬಾರಿ. ನಾನೊಂಜಿ ಕೆಲವರಿಗೂ ಜೋಕ್ಲೆ ಪೂರ ಸಂಡಸ್ ಕ್ಲೀನ್ ಪೋಪುಜಿ ಐಕೆ ಅನ್ನೊಂಜಿ ನೆಟ್ಟೆ ಮರ್ದು ಪನ್ಪೆ ನೆಕ್ಸ್ಟ್ ಟೈಮ್ ಪನ್ಪೆ. ಇತ್ತು ನಮ್ಮ ನೆಕ್ ತಾರಾಯಿ ಒಂತೆ ಪಾಡುವೆ ನಾನು ಒಂದು ಕಾಯಿ ಮುಂಚಿ ಇತ್ತೆ ರೆಡ್ ಪಾಡುವೆ. ಬೊಕ್ಕ ಖಾರ ಪೌಡರ್ ತೂದು ಪಾಡುವೆ. ಶುಂಠಿ ರೆಡ್ ಪೀಸ್ ಪಾಡ್ಯೆ. ಪುಳಿ ಬೋಡನೆಕ್ ಮೇಯ್ನ್ ಪುಳಿ ಪಾಡುವೆ. ಏನು ಆಲ್ರೆಡಿ ಅವನ್ ದೆಕ್ಕದಿ ಲೊಂಬುದು ಬೊಕ್ಕ ನೆನೆತಿದ್ದೆ. ಇತ್ತನಿಕ್ ಉಪ್ಪು 1 ಸ್ಪೂನ್ ದಾತ್ ಪಾಡ್ಯೆ. ಬೊಕ್ಕ ಒಂಜಿ ಸ್ಪೂನೇ ಇಪ್ಪುನು ಸಕ್ಕರೆ ತುಲಿ 1 ಸ್ಪೂನ್ ಇಪ್ಪುನು ಅವೆಲ್ಲ ಪಾಡ್ಯೆ. ಇತ್ತೆ ಒಂದೇನ ಫೈನ್ ಆದ ಕಡೆದು ಪತಾರುಡು ನಿಕ್ಲೇನು ಮರ ನೀರುಳ್ಳಿ ಪಾಡ್ದು ಜಿರಂದು ನೀರುಳ್ಳಿ ದಾಯಿಗನೆ ಪನ್ಪೆ ಒಪ್ಪಡವಲೆ. ಇತ್ತೆ ಒಂದೇ ನಾನು ಸಣ್ಣ ಕಡೆದು ಬತ್ತಾರ್ಪೆ ಸಣ್ಣ ಅವಡು ಕಡೆಯಿನ ಇತ್ತೇನು ಕಡೆದು ಬತ್ತಾರ್ಪೆ. ತಿಮರ ಚಟ್ನಿ ಕಡೆದು ಪತ್ತಲೆ ಇಂಚಾಂಡು ಒಂದೇನಿತ್ತ ಒಂಜಿ ನಮ್ಮ ಪಾತ್ರೆಗೆ ಇದು ಪಾಡ್ಗ. ಈತೆ ಗಟ್ಟಿ ಅಂಡ ಚಟ್ನಿ ಒಂದೇನು ಪೂರ ಪಾಡ್ವೆ ನೆಕ್ಕೆ ನಮ್ಮ ಚಟ್ನಿ ತುಲೆ ಏತು ಸೋಕಾತನ್ ತುಲೆ ಈತೆ ಗಟ್ಟಿ ಇಪ್ಪಡು ನೆಕ್ಕಿತ್ತೆ. ഞാനൊരു ಒಗ್ಗರಣೆ ಕೊರ್ಪೆ ಹಬ್ಬ ಚಟ್ನಿಗಳ ಒಗ್ಗರಣೆ ಕೊರ್ಪೆರ ಅಂದು ಎಣ್ಣೆ ಉಡ್ಸಿ ನೆಕ್ ಅವೇ ಕಾಸು ಚಟ್ನಿಗೆ ಈ ನೀರುಳ್ಳಿದ ಒಗ್ಗರಣೆ ಕೊರೋಡು ಬ್ರೌನ್ ಮಲ್ತು ನೀರುಳ್ಳಿ ಒಗ್ಗರಣೆ ಕೊಡು ಅಪ್ಪಗನೆ ನೆತ್ತ ಒಂಜಿ ಟೇಸ್ಟೇ ಚೇಂಜ್ ಬೊಡನ ನಿಗಲು ಟ್ರೈ ಮಲ್ತು ತೊಲೆ 100% ನಿಗ್ಲಿಗೆ ಇಷ್ಟ ಆಪುನೊಂದು. ನಮ್ಮೆತ್ತ ಒಗ್ಗರಣೆ ರೆಡಿ ಮಲ್ಪುಗ ಏನಿತ್ತೆ ಗ್ಯಾಸ್ಡ್ ಒಂಜಿ ಒಗ್ಗರಣೆದ ಬೊನೆಟ್ ಚೌಂಟುಡು ಒಗ್ಗರಣೆಗೆ ದೀವೊಂದುಲ್ಲೆ ಒಲೆ 1 ಸ್ಪೂನ್ ದಾತು 1.5 ಸ್ಪೂನ್ ದಾತು ಎಣ್ಣೆ ಪಾಡ್ದೆ. ಓವು ಎಣ್ಣೆಲ್ಲ ಹಾಪುಂಡು ನಿಗಳ ತಾರದ ಎಣ್ಣೆ ಇತ್ತಂಡ ಬೆಸ್ಟ್. ಅವು ಆಯ್ತು ಸ್ಮೆಲ್ಲೇ ಬೈತೆ ಒಗ್ಗರಣೆದ. ಗ್ಯಾಸ್ ಲೋ ಮಲ್ಪೆ ಮಸ್ತ್ ಜಾಸ್ತಿ ಪೋತೊಂದುಂಡು. ಎಣ್ಣೆ ಬೆಚ್ಚವಾಡು ಎಣ್ಣೆ ಬೆಚ್ಚಾಂಡು ಇತ್ತೆ ನೆಕ್ಕಡು ಕಟ್ ಮಲ್ತಿತ್ತಿನ ಅರ್ಧ ನೀರುಳ್ಳಿನ ಪಾಡೊಂದುಲ್ಲೆ.
ಇತ್ತೆ ಒಂದು ಶೋಕು ಬ್ರೌನ್ ಕಲರ್ ಬನ್ನೇಟ ನಮ್ಮ ಫ್ರೈ ಮಲ್ಪುಗ ತುಲೆ ಫ್ರೆಂಡ್ಸ್ ನಮ್ಮ ನೀರುಳ್ಳಿ ಫ್ರೈ ಆ್ಯಂಡ್ ಬ್ರೌನ್ ಆ್ಯಂಡ್ ಇತ್ತೆ ಯಾವು ನಮ್ಮ ಇತ್ತೆ ಒಂದೇನು ಅವು ಏನು ಚಟ್ನಿಗೆ ಪಾಡ್ವೆ ಇತ್ತೆ ನಿಕ್ಕ ಪಾಡ್ಗ ತುಲೆ ಪಾಡ್ಯ ಸೂಪರ್ ಆ್ಯಂಡ್ ಚಟ್ನಿ ಏತ್ ಸೋಕು ತೋಜುಂಡು ತುಲೆ ಸೂಪರ್ ಆ್ಯಂಡ್ ಒಂದೇನು ಮಿಕ್ಸ್ ಮಲ್ತದು ಸರ್ವ್ ಮಲ್ತಂಡ ಆ್ಯಂಡ್ ನಮ್ಮ ಚಟ್ನಿ ರೆಡಿ ನಿಕ್ಲೆಗ್ ಒಂದು ಗಂಜಿಗೆ ಪೂರ ಸೂಪರ್ ಹಾಕೊಂಡು ನುಪ್ಪುಗ್ಲ ಓಕೆ ನುಪ್ಪುಗ್ಲ ಶೋಕ್ ಹಾಕೊಂಡು ಇಂಚವರ ಮಲ್ತು ಖಂಡಿತ ತೂಲೆ ನಿಗ್ಲೆ ಖಂಡಿತ ಇಷ್ಟ ಹಾಕೊಂಡು ನಿಗ್ಲೆಗೆ ಇಷ್ಟ ಅಂಡ ಇಂಕ ಲೈಕ್ ಕೊರ್ಲೆ ಶೇರ್ ಮಲ್ಲೆ ಹೋಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮತ್ತು ನಾನು ಸರ್ವಿಂಗ್ ಪ್ಲೇಟ್ ಪಾಡ್ದು ಎಂಚ ತೋಚನ ಕನ್ಪೆ ತೂಲೆ ಫ್ರೆಂಡ್ಸ್ ಚಟ್ನಿ ಭಾರಿ ಶೋಕ್ ಆತಂಡು ನಿಕ್ಲು ವರ ಖಂಡಿತ ಟ್ರೈ ಮಲ್ಪಲೆ ಸರ್ವಿಂಗ್ ಪ್ಲೇಟ್ ಪಾಡ್ದು ತುಯೆ ತೋಜ್ಪಾಯ ನಿಕ್ಲೆಗ್ ವಿತ್ ಟೇಸ್ಟ್ ತೂನಾನೇ ಗೊತ್ತಾಪು ಒಂದು ಟೇಸ್ಟ್ ಆತನಂದು 100% ಟೇಸ್ಟೇ ಉಂಡು ನಿಕ್ಲು ಬೊಕ ಉಪ್ಪು ದಾದಂಡ ಕಮ್ಮಿ ಆಂಡ ಬೊಕ ಮಿಕ್ಸ್ ಪಾಡೊನ್ಲೆ ಎನ್ನ ಒಂದು ಪರ್ಫೆಕ್ಟ್ ಆತಂಡು ಯಾನ್ ಪಾಡಿನ ಉಪ್ಪು ಪೂರ ನಿಕ್ಲೆಗೊಂದು ಇಷ್ಟ ಅಂಡ ಖಂಡಿತ ಎಂಕ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು